ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ವೀಡಿಯೋ ತೋಪಿನಕ್ಲೆ ಮಾತೆರೆಗ್ಲ ಹಾಯ್ ಬೊಕ್ಕ RC ಕ್ರಿಯೇಷನ್ ಮೇರೆಗ್ಲ ಹಾಯ್ ಅಂಚನೆ ಬಾಲಕೃಷ್ಣರೆಗ್ಲ ಹಾಯ್ ಮಸ್ತ್ ಜನ ಕಮೆಂಟ್ ಮಾಡಿದಾಕ್ಲೆ ಮಾತೆರೆಗ್ಲ ಹಾಯ್ ಪನ್ನೊಂದು ಇನ್ನಿತ ವೀಡಿಯೋನ ಶುರು ಮಾಡ್ತೊಂದುಲ್ಲೆ ಇನ್ನು ಕಾರ್ಲಡ್ ಒಂಜಿ ಬೆಳುವಾಯ್ದ ಆಕ್ಲೆನ ಒಂಜಿ ಕಾರ್ಲಡ್ ಮದ್ಮೆದಿ ಒಂದೆರ್ ರಿಲೇಷನ್ ಅಡೆಗ್ ಪನ್ಪೆರ್ ಅಂಚ ಮಹಾವೀರ ಭವನಡು ಒಂಜಿ ಮದ್ಮೆ ಉಂಡು ಕಾರ್ಲಡ್ ಅವು ಎಂಕುಲು ಆನೆಕೆ ತಲ್ಪ ಜಾತುದು ನೆಟ ಬರೀ ಭತ್ತ ತುಲೆ ಉಂದೆ ಒಂದು ಭತ್ತ ಮುಟ್ಟಿ ಐತೆ ಅಂಚ ನಿಕ್ಲಿಗೆ ಒಂಜಿ 5 ನಿಮಿಷದ ಒಂಜಿ ವೀಡಿಯೋ ತೋಜ್ಪಾಗಂದು ಅಂದಾಜು ಮಲ್ತೊಂದುಲ್ಲೆ ಅಂಚೈತೆ ಒಂಜಿ ವೀಡಿಯೋ ಪಾಡಗಂದು ಅಂದಾಜು ಮಲ್ದೆ ನಿಕ್ಲಿಗೆ ಇಷ್ಟ ಆಪುಂಡೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದೆ ಜರಕುಲು ಮಲ್ಪಲೆ ಇತ್ತೆ ಮದ್ಮೆ ಎತ್ತಿನಡೆ ಪೋಯಿ ಅಂಚನೆ ಭತ್ತ ಮುಟ್ಟದಾಂಡ್ ಶರ್ಬತ್ ಪರ್ದಾಂಡ್ ಅಂಚನತ್ತೆ ಮದ್ಮೆ ಎತ್ತಿನಡೆ ಪೋಯಿ ಅಂಚನ ತೂಕತೆ ವೀಡಿಯೋ ತುಯ್ಯರತ್ತೆ ಇಷ್ಟ ಅಂಡೆ ಬೊಕ್ಕ ಇನ್ನು ಒಂಜಿ 2 ನಿಮಿಷದ ಜಾಸ್ತಿ ಉಂಡು ಒಂಜಿ 5 ನಿಮಿಷದ ವೀಡಿಯೋ ಉಂಡು ಬೊಕ್ಕ ಇಜ್ಜಿಡ ಮಸ್ತ್ ಮಸ್ತ್ ಮಲ್ಲ ಮಲ್ಲ ವೀಡಿಯೋ ಪಾಡ್ನ ಶುರು ಲಾಸ್ಟ್ ಮುಟ್ಟ ಪಂಡ
ಮಲ್ಲ ವೀಡಿಯೋ ಹಾಪುನು ನೆಟ್ ಮಾತೆರ್ಲ ರಿಲೇಷನ್ದ ಕ್ಲಿಪ್ಪುನು ಅಂಚ ಆಯೆ ಒಂಬೆ ಪಂಡ ತೋಜ್ಪಾದ ಜಿನಿಕ್ಲೆ ಇಷ್ಟ ಆಪುಂಡು ನೆನ್ನೆ ಇಷ್ಟ ಅಂಡ ಲೈಕ್ ಕೊರ್ಪಿನ ಮದ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಾಯ್.